guys, welcome back to my YouTube channel. ಇನ್ನಿತ್ತ ವಿಡಿಯೋದಾದ ಪಂಡ ಯಾನ್ ನಿನ್ನಿಕ್ಲೆಗ್ ಮಸ್ತ್ ಸುಲಭವಾಯಿನ ಒಂಜಿ ರೆಸಿಪಿ ಪಂಡದು ಕೊರ್ಪೆ ಆಲ್ಮೋಸ್ಟ್ ಮಾತೆರೆಗ್ಲಿ ಈ ರೆಸಿಪಿ ಗೊತ್ತಿಪ್ಪುಂಡು ಎಂಕಲ್ ಅಂಚಿದಕ್ ಚೆಕ್ಕರ್ಪೆ ಚಲ್ಲಿ ಪನ್ಪೆರ್ ಚೆಕ್ಕರ್ಪೆ ಪಂಡ ಉಂದು ದೆಕ್ ಕನ್ನಡದ ಮುಳ್ಳು ಸೌತೆ ಪನ್ಪೆರ್ ದೆಟ್ ಸುಲಭವಾದ ಒಂಜಿ ರೆಸಿಪಿ ಮನ್ಪೊಲಿ ಗ್ಯಾಸ್ ಬೋರ್ಡ್ ಉಂದಿಜ್ಜಿ ದಾಲ ಬೋರ್ಡ್ ಉಂದಿಜ್ಜಿ ಅಂಚನೆ ಮನ್ಪೊಲಿ ಶೋಕ್ ಆಪುಂಡು इनी यानी ई रेसिपी ಎಂಚ ಮಲ್ಪು ನಾನಿಗ್ಲೆ ಪಂಡದು ಕೊರ್ಪೆ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಿ ಅಂಚನೆ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಾಗಿ ಪ್ಲೀಸ್ ಪೋತು ಸಬ್ಸ್ಕ್ರೈಬ್ ಒಂಜಿ ಚೆಕ್ಕರ್ಪೆಗೆ ತೊಂದೆ ಫಸ್ಟ್ ಗೆ ನಾನು ಕೊಚ್ಚಿದ್ ಪಾಡ್ದೆ ಒಂಜಿ ಪ್ಲೇಟ್ ಕೊಚ್ಚಿದ್ ಪಾಡ್ಲೆ ಇದಂದು ರೆಡಿ ಆತಂಡು ನೆಕ್ಸ್ಟ್ ಅಂದಕ್ಕೆ ಒಂಜಿ ಕಂಡೆ ನೀರುಳ್ಳಿಲ ಒಂಜಿ ಕಂಡೆ ಟೊಮೆಟೊ ಅದು ತೊಂದೆ ನೆಲೆಲ್ಲ ಕಟ್ ಮಾಡ್ತಾ ಅವಕ್ಕೆ ಪಾಡೋಡು ನೀರುಳ್ಳಿ ಮೂರ್ನಾಗ ಕಣ್ಣಲ್ಲಿ ನೀರು ಬರ್ಕೊಂಡೆ ಅವಕ್ಕೆ ಸಿಪ್ಪೆ ಉಂಟದೆ ಅವನಿಂಚ ತರಕ್ಕೆ ದೀವಣ್ಣ ನೀರು ಬಪ್ಪುಚಿಗೆ ಎತ್ತೊಂದೆ ಕಟ್ ಮಾಡ್ತಾ ಎಲ್ಲ ಕಟ್ ಮಾಡ್ಕೊಡು ಟೊಮೆಟೊ ಉಂಟದೆ ಇದೆಲ್ಲ ಎಲ್ಲ ಕಟ್ ಮಾಡ್ತಾರೆ ಒಂದು ಸೇಮ್ ನಮ್ಮ ಚೂರು ಕಚ್ಚಂಬರ್ ಮಲ್ಪತ್ತ ಅವೇ ತರ ಅಂಡ್ ಅದಕ್ಕೆ ಒಂದು ಕಡಿದು ಕೂಟಿರು ಉಂಟು ಕಚ್ಚಂಬರ್ಗನ್ನ ಮೊಸರು ಪಾಡ್ದು ಮಲ್ಪನತೆ ಒಂಜಿ ಮಿಕ್ಸಿ ಜಾರ್ಗೆ ಪೆರೆತ್ ದೀಡ್ನ ತಾರೈ ಪಾಡ್ಪೆ ನಾನ ನೆಕ್ಸ್ಟ್ ಅಂದಕ್ಕೆ ಒಂಜಿ ಕಾಯಿ ಮುಂಚೆ ಒಂಜಿ ನಾಲೈ ನಮ್ಮ ಕೇತ್ ಖಾರ ಬೋಡು ಆತ ಪಾಡುಡು ಯಾನ್ ಮುಲ್ಪ ಒಂದು ಎಲೆಲ್ಯ ಗಾಂಧನಿ ಮುಂಚಿಗೆ ತೊಂದೆ ದೆನ್ ಏನೊಂಜಿ ಐನಾಜಿದ ತೊಂದೆ ಪಾಡ್ಪೆ ಈತ್ ಪಾಡ್ದು ಬುಕ್ಕ ದೆಕ್ಕ ರುಚಿಗೆ ಬೋಡೇನ ತುಪ್ಪು ದಾಸ್ಮಿ ಪಾಡ್ವೆ ಫ್ಲೇವರ್ ಎಡ್ಡೆ ಎಪ್ಪುಂಡು ಒಂದು ಚೂರ್ಗೆ ತೊಂದು ಪಾಡ್ಪೆ ಚೂರು ಪಾಂಡೆ ಯಾವುದು ಜಾಸ್ತಿ ಪಾಂಡೆಲ್ಲ ಕೈಪೆ ಹಾಕೊಂಡು ತೆತ್ತು ದೆನ್ನಿತ್ಯಾನು ಮಿಕ್ಸಿ ಮಲ್ತೊಂದು ಬರ್ಪೆ ಇದು ಕೊಂತದೆ ಅದೆನ್ನದಕ್ಕೆ ಪಾಡೊಂದುಲ್ಲ ಅದು ಶೋಕ್ ಮಿಕ್ಸ್ ಮಾಡ್ಕೊಡು ನೀರು ಕೂಡೋದಿಲ್ಲ ಚೂರು ಉಪ್ಪು ಪೂರ ಕರೆಕ್ಟ್ ಉಂಟಂತೂ ನೋಡು ಚೆಕ್ಕರ್ಪೆದ ಚಲ್ಲಿ ರೆಡಿ ಆತಂಡು ಒಂದು ಗಂಜಿ ತೊಟ್ಟಿಗೆ ತಿನ್ನರ ಮಸ್ತ್ ಖುಷಿ ಆಪುಂಡು ನಿಗಿಲ್ಲವರ ಇಲ್ಲಲ್ಲಿ ಟ್ರೈ ಮಲ್ಪಿ ಎಂಚ ಆತನ ಪಂತ ಕಮೆಂಟ್ ಎಂಕ್ ಪಲ್ನೆ ಓಕೆ ನೆಕ್ಸ್ಟ್ ಯಾನ್ ಹೊಸ ವಿಡಿಯೋ ತಿಕ್ಕಬೆ ಅದ್ನೇಟ ಮಾತಾಡಿ ಬಾಬೆ ಟೇಸ್ಟ್ ಮಂತ್ ಪನ್ಪಲ್ ಎಂಚ ಆತಂಡು ಶೋಕಾತನಪ್ಪು ಎಡ್ಡಾತಂಡ